ಯೂಶುವಲ್ ಇತ್ತೆ ಮಾರ್ಕೆಟ್ ಬತ್ತ. ಎಂಕ್ ಓಡೆ ಬರೋಡಿತ್ತು ನಾವು ಮಾರ್ಕೆಟ್ ಬತ್ತಿದೆ. ಚೂರು ದುಂಬು ಬತ್ತ ದಾದ ಪಂಡ ಜಿಯನ್ನ ಚೂರು ಯೂನಿಫಾರ್ಮ್ಲ ಸರಿ ಮಲ್ಪಾರಕ್ಕೋಸ್ಕರ ರೋಡ್ ಪೋವೊಂದುಲ್ಲೆ. ಎಂಕುಲು ಇತ್ತೆ ಉಲಾಯಿದ ರಸ್ತೆಡ್ ಪೋವೊಂದುಲ್ಲ ಮಾರ್ಕೆಟ್ ಗಂದು. ಅವು ರಸ್ತೆಡ್ ಮಾತ್ರ ವೀಡಿಯೋ ಮಲ್ಪರ ಆಪುಂಡು ಇಜ್ಜ ಗೊತ್ತಿಜ್ಜಿ, ಪಂಡ ಆತ್ ರಶ್ ಇಪ್ಪುಂಡು ಪೋನಗ. ಮಸ್ತ್ ಸಲ ನಿಕ್ಲೆ ತೋಜಪ್ಪಾದೆ. ಈ ಸರ್ತಿ ತೂಕ ಏತ್ ವೀಡಿಯೋ ಮಲ್ಪರ ಆಪುಂಡು. ಮಸಾಲ ಪೂರ. 250, 250, 250. ವಿಡಿಯೋ ಉಂಡತೆ ಏಪಲ ಬನ್ನಗ ರಶ್ ಇಪ್ಪುಂಡು. ದಾಯೆ ಪಂಡ ಮೂಲಂತೆ ಕಮ್ಮಿ ತಿಕ್ಕೊನತೆ ಮಾರ್ಕೆಟ್. ಅಲ್ಲಿ ಇನಿ ಆತ್ ರಶ್ ಇಜ್ಜಿ. ದಾಯೆ ಪಂಡ ಅವು ಗುರುವಾರ ಮಾರ್ಕೆಟ್ ಪಂಡ ಅವು ರಶ್ ಉಂಡು. ಅವ್ಲು ಕಾರ್ ಪಾಡ್ರ ಜನ ಜಾಗ ಇಪ್ಪುಜಿ. ಕಾರ್ ಪಾಡ್ರ ಜಾಗ ಇಪ್ಪುಜಿ ಅಂಚ. ಚಪ್ಪಲ್ ಇಂದು ಪೂರ ಕಮ್ಮಿ ತಿಕ್ಕೊಂಡು ಚಪ್ಪಲ್ ರಜೆತನೆ. ಮೂಲಂಜಿ ಹನುಮಾನ್ ಮಂದಿರ ನೆಟ್ಟೇನೆ ಮುರನ್ ತುಂಬೋತುಂಡು. ಜೋಕುಲು ನಂಗಿತ್ತಲ್ಲ ನಾನ್ ಜೋಕುಲು ಪೂರ ತಿಲೆಗೆ ಮೂಲು. ಸ್ಟೀಲ್ದ ಪೂರ ಬಾಜನ ತಿಕ್ಕುಜಿ ದಾಲ ಅಂದಿಜ್ಜಿ, ಪೂರಲ ತಿಕ್ಕು. ಎಂಕುಲು ಟೈಲರ್ ಮಾಡಕ್ಕೆ ಪೋಂದುಲ್ಲ. ಯೂನಿಫಾರ್ಮ್ ಚಡ್ಡಿ ಸರಿ ಮಲ್ಪೊಡತ್ತೆ, ಅದಕ್ಕೋಸ್ಕರ ಮಾಡಕ್ಕೆ ಪೋಪುಂಡು. ಇಡೆ ಬತ್ತಂಡ ಕೈಕಾರೆ ಬಚ್ಚೋಡತ್ತಂದೆ ತೂಯಿನಾತಿ ಯಾವ್ದು ಅಂಚ. ಫಸ್ಟ್ ಫಸ್ಟ್ ಬರ ಬರೋಣಿತ್ತದೆ ಅಂದ್ರೆ ಈ ಮಾರ್ಕೆಟ್ ಪಿರ ಮನಸ್ಸಾಗ ಇತ್ತಿಜ್ಜಿ. ಇತ್ತೆ ಅತ್ತೆ ಸಾಂಡಿದೆ ಬರ್ತದೆ. ಇತ್ತೆ ಗೊತ್ತಾಪುನ ದಾದ ಪಂಡ ಹೆಚ್ಚ ಅನುಕ ತಿರ್ಕೊಂಡ ಕೈತ ಕಾಸು ಇಂದು. ಅಂಚ ಯಾನಂಡಲ ಹೆಚ್ಚು ಶಾಪಿಂಗ್ ಮಲ್ಪುಜಿ ನಮಗೆ. ಅವತ್ತು ಕ್ಯೂನ ಪೂರ ಬೋಡಾಪುಂಡು. ಆ ಪೋಡಿಗೆಡ್ ಬೇಗನೆ ಲಾಭ ಪೋಪುಂಡು ಅಂಚ. ಯಾನೇನೆಲ್ಲ ದೆತ್ತೊಂಡ ಶುರು ಮಲ್ಪೆ ಮಮ್ಮಿ ದೆತ್ತೊಂಡೆ ಎಂಕಲ ಬೋಟ್ ಅಂಚ. ಜಿಯನ್ಗೆ ಎಂಕ್ಲ ಲಡಾಯಿ. ದಾದ ಪಂಡ ಉಂಟಲ್ಲ ಒಂಜಿ ಚಾರ್ ಒಂಜಿ ಎಪ್ಪುನು ಆಯ್ ಕುಲ್ವೆಂದ ಯಾನ್ ಕುಲ್ವೆಂದು ಯಾನ್ ಒಟ್ಟಿಗೆ ಕುಲ್ಲುಕು ಪಂಡ ಅವು ಆಪುಜಿ ಆಯ್ಗ್. नहीं, मैं काम पर रात को. ಅಂಚ ಇತ್ತ ಕೋಪಡ್ ಪೋದ ಅವ್ಳು ಕುಲ್ಲಿನಿ. ಎಂಕ್ ಸಾಕಣ್ಣಲ್ ತೆಟ್ಟಿದೆ ನಡತೊಂಬತ್ತಿನತೆ. ಅಂಚ ಜಕ್ಕೆಲ್ಲು ಕುಲ್ಲು ಅನ್ಪೆ ಅವ್ಲು ಆಪುಜಿಗೆ ಇಡೀ. गारमेंट है क्या ये? कहाँ जाते? ಜಿಯನ್ ಕುಲೋಂದು ಉಂಟು. ಇತ್ತೆ ರಾಜ ಆಯ್ನತ ಜಿಯನ್ ಕೋಪ ಬತ್ತಿತ್ತನು ಜಿಯಾನ ಚಾರಡು ಯಾನೆ ಕುಲ್ವೆ ಅಂದ್. ದುಂಬು ಯಾನತ ಆಯನ್ ಕುಲ್ಲ ಅವನಿತ್ತೆ. ಇತ್ತೆ ಎಂಕ್ ಬಚ್ಚುಂಡು ಅದಕ್ಕೋಸ್ಕರ ಏನು ಅನ್ಪುಂಡು ಜಿಮ್ಮ. ಈ ಜನ ತೂಲೆ ಏನ ನಾಡೊಂದು ಕುಲ್ತಾನೆ. गारंटी बेटा, मैं मेरा खुद का इधर गारंटी नहीं है. मैंने जो खाया रहोगे वो रिटर्न, क्या बोलते हैं भाई? भाई ಜಿಯನ್ನ ಅಂಡ್ 40 ರೂಪಾಯಿದ ದೆತ್ತೊಂದು ಬೊಚ್ಚು ಬೊಚ್ಚು ಬಂಡಗಲ ದೆತ್ತೊಂದೆ. ಕೂಡಲ ಐತ ಮಿತ್ತಿತ್ತೆ. ಯಾನ ಜೋರು ಮಲ್ತುಲೆ ತಾತಂದು. ದಾದ ಪಂಡ ಬೊರ್ಚಿ ಪೊಕ್ಕಡೆ ಜಿನ್ನಲ್ ದೆತ್ತೊಂದು ಎಂಚಲ ಪಿದಯಿ ಬತ್ತ. ಎಂಕ್ ದೆತ್ತೊಂಡ್ರೆ ದಾಲ ಆವೊಂದಿಜ್ಜಿ ಪಂಡ ಈತ್ ರಶ್ ಉಂಡು. ಅಂಚ ಬೊಕ ಏನ ಪಂಡ ಒಂಜಿ ಪೊಂಜಿ ಅಲ್ಪ ಕಂಡಿನ್ಗೆ ಪ್ರಾಯದ ಒಂಜಿ ಪೊಂಜಿ ಉಂಡದೆ ಅಂಚ ಬೊಕ ಈ ರಶ್ ಉಂಡತೆ ಏನೆಲ್ಲ ಕಂಡು ಗೊತ್ತುಲ್ಲ ಆಪುಜಿ ಅಂಚ ಬೊಕ ಜಿಯಾನ ರಡ್ಡ್ ಗೊಬ್ಬುನ ದೆತ್ತೊಂಡೆ ಯಾನ್ ಬತ್ತೇನೆ ಇಂಕ್ ಮ್ಯಾಕ್ಸಿ ಬೋಡಿತ್ತೇನೆ ಯಾನ್ ನಮ್ಮ ಇಲ್ಲದಲ್ಪನೆ ದೆತ್ತೊಂದು ಅಂದೇನಡ ಮ್ಯಾಕ್ಸಿ ಇಜ್ಜತೆ ನಮ್ಮ ಬೊಕ್ಕ ಪಣೊಂದುಲ್ಲೆರ್ ಮ್ಯಾಕ್ಸಿ ದೆತ್ತೊಂದಿಲ್ಲ ಅಂದೆ ಅಂಚ ಎಂಕ ಬೋರ್ತು ಲೆಕ್ಕ ತಿಕ್ಕಿಜಿಂಡ ಸಮಾಧಾನ ಆಪುಜಿ ಕಮ್ಮಿ ಗೆಡ್ಡೆ ತಿಕ್ಕಂಡ ಖುಷಿ ಆಪುಂಡು ಮುಳ್ಳಿತ್ತೇನೆ ಮ್ಯಾಕ್ಸಿ ಜಿಯನ್ನ ಪಪ್ಪ ಎಂಕ್ ನೆರ್ಪುನಿ ಈ ಒಂಜಿ ಅಂಗಡಿ ಪೋಪ ರೇಟ್ಗೆ ಎನ್ಪ ಪುಡ್ದು ಸೀದಾ ಬರ್ಪ ಅಂದೆ ದಾದಿ ಗೊತ್ತುಂಡು ನಮ್ಮ ನಮಕ್ ಗೊತ್ತಿಪ್ಪು ಅಂಜೋನಕ್ಲೆ ಗೊತ್ತಿಪ್ಪುಜಿ ಒಯ್ತ ಒಯ್ಕ್ ಏತೇತ್ ರೇಟ್ ತಿಕ್ಕೊಂಡು ಉಂದು ಬೊಕ ನಮಕ್ ಒಂಜೋನಕ್ಲೆ ಎಂಚ ಪಂಡ ನಮಕ್ ಕಮ್ಮಿ ತಿಕ್ಕೊಡು ಅಂಚ ಜಿಯನ್ನ ಪಪ್ಪ ಪನ್ಪುನಿ ಎನ್ನ ಮರ್ಯಾದೆ ಅರೆಗ್ ಅಂಚ ಪೂರ ಚರ್ಚೆ ಮಲ್ತೊಂದು ಉಂತಾರ ಆಪುಜಿ ಹೆಚ್ಚ ಒಲ್ಪಲ ಐಕ್ ಯಾನ್ ಆರ್ನಟ್ಟು ಪೋಂಡ ಏನಲ ದೆತ್ತೊಂದು ಪೋಪುಜಿ ಪಂಡ ಇಂಚ ಚರ್ಚೆ ಮಲ್ಪರ ತೂಕ ತಿಕ್ಕಂಡ ಕಮ್ಮಿ ಎಡ್ಡೆ ಎಡ್ಡೆ ತಿಕ್ಕಂಡ ತೂಕ ದಾಯೆ ಪಂಡ ಯಾನ್ ಹೆಚ್ಚದ ಮ್ಯಾಕ್ಸಿ ಪೂರ ಪಾಡುಜಿ ನಿಕುಲ್ಲ ತೂಪರೆ ಯಾನ್ ಡ್ರೆಸ್ಸೇ ಪಾಡುಜಿ ಇತ್ತೆ ಪಾಡುಡೆ ಬೋಡೆ ಆಪುಂಡತೆ ಐಕ್ಕೋಸ್ಕರ ದೆತ್ತೊಂಡು ಎಂಕ್ ಸಾಕಾಂಡ್ ಯಾನ್ ಮ್ಯಾಕ್ಸಿ ಮಾತ್ರ ದೆತ್ತೊಂದು ಸಯ್ಯ ದೆತ್ತೊಂದು ಇನಿ ಎಲ್ಲ ಮೊಹರಂ ಅತ ರಶ್ ಮಾರ್ಕೆಟ್ ಅಂಚಾದ್ ಐಕ್ಕೋಸ್ಕರ ಬರೊಂದುಲ್ಲ ವೀಡಿಯೋನ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಬರ್ಸ ಬರೊಂದುಂಡು ಆಂಡಲ ಶೆಕೆ ಒಂಜಿ ಕಮ್ಮಿ ಆವೊಂದಿಜ್ಜಿ ಯಾನ್ ಮಾರ್ಕೆಟ್ ಪೋದು ಐತ ಬೊಕ ವೀಡಿಯೋ ಕಂಟಿನ್ಯೂ ಮಲ್ಪರ ಆದಿತ್ತಿಜಿ ಐನ ಪೂರ ಮಾರ್ಕೆಟ್ ಕನದಂತ ಜಪವೆ ತೂಲೆ ನಿಕ್ಲೆಗೆ ಶಾಕ್ ಆವು ಅಯ್ಯೋ ನಿಕುಲು ಈತ್ ದಾದ ಪಂಡ ಅಂಚ ಆವು ನಿಕುಲು ಆತ್ ದೂರ ಪೋದು ಈತ್ ಪೂರ ಕನದಾರ ಅಂದ್ ತಜಪವೆ ಜಿಯಾನೆ ಅವು ಉಂಡು ಪೆನ್ಸಿಲ್ ಉಂಡು ಆವು ತುಜಪಾವುಜಿ ಐನ್ ತುಜಪಾವೊಂದು ಬುಡ್ಚಿಗಿತ್ತೆ ಬೊಕ್ಕ ತುಜಪವೆಗೆ ಆಯೆನೆ ಪತೊಂಬತ್ತದು ಪಂಡ ನಿಕುಲು ಒಂತೆ ಕಾಪುಲೆ ಪಂಡ ನಿಕ್ಲೆಗ್ಲ ತೂವರ ಆವಡತೆ ಅಂಚ ತೋಜ್ಜಿ ತೋಜ್ಜಿ ಬಲ ಪೆನ್ಸಿಲ್ ಉಂಡು ನನ್ನ ಮೂಲ್ತೊಲೆ ಈತ್ ಬಗ್ಗೆ ಕನಾರ ಅಂದ್ ಎಂಕುಲು ಇಂಚ ಬಲ ಅವನವನ ಕುಂಟು ಸೇಲ್ ದೀತ್ ಲೆಕ್ಕ ತೋಜುಂಡು ಬಲೆ ಪಿದೆ ಆಜಿಡ್ಲೆಕ್ಕ ಇಜ್ಜತೆ ಕುಂಟು ಐಕೋಸ್ಕರ ಉಲಾಯಿ ಬಲ್ಲೆ ಕಟ್ಟಿದ್ದೀನಿ ಅಂಚ ತುಲೆ ಈ ಎಂಕುಲು ಮಾರ್ಕೆಟ್ ಹೋದು ಒಂಜಿ ಪೆನ್ಸಿಲ್ ಒಂಜಿ ಉಂದು ಬೊಕ್ಕ ಒಂಜಿ ಊರುಡು ಒಂಜಿ ಇತ್ತುಂಡತೆ ಆಯನ ತುಂಡಾತುಂಡು ತುಂಡ ಆತುಂಡಲ ಬೊಕ್ಕ ಅವು ಸರಿ ಮಲ್ಪರ ಆತು ನಮ್ಮ ಇನ್ ಪಾಡ್ದು ಜೀರ್ದೆ ಪಂಡ ಮೂಲು ಟಿವಿ ಅವು ಲಗಡಿ ದಿಪ್ಪೆಂದ ಆಂಡ ಮುರಾಣಿ ಉಂಡತೆ ಆಯ್ಗ್ ಓಲು ಕಣ್ಣು ತೋಜಿ ನಿಂದಿಜ್ಜಿ ಯಾ ಜಿಯನ್ನ ಪಾಪ ಅಂಗಡ್ಡಿ ಇತ್ತೀರಿ ಯಾನ್ ಅಂಚಿಡ್ ಸೈಡ್ ಉಂತು ಒಂದಿತ್ತೆ ಜಿಯಾನ್ ಒಲ್ಲೆ ಜಿಯಾನ್ ಒಲ್ಲೆ ಪಂಡ ಎದುರ್ದಂಗಡ್ಡು ಉಂತು ಒಂದೆ ಒಂದೆನ್ ತೂವೊಂದು ಪಂಡ ದೆತೊಂಡ್ರ ಅಂದ್ ಬೊಕ್ಕ ಆನ ಪೊಪ್ಪ ದೆತ್ತಿ ಕೊರ್ನಿ ಅಂಚ ಬೊಕ್ಕ ಎಂಕಂದು ಪೋತನ ದಾಲ ಪತೊಂದ ಇಜ್ಜಿ ಮ್ಯಾಕ್ಸಿಗನ್ ಪೋದಿತ್ತತೆ ಮ್ಯಾಕ್ಸಿ ಪನ್ ಪತಾರ ಇಜ್ಜಿ ಜಿಯನ್ನ ಪೊಪ್ಪಗವೇನ ಫಲ ಇದ ತುಂಡು ಬೋಡಿತ್ತುಂಡು ಅವಿತ್ತ ಎಂಕ್ ಕಿಚನ್ಡ್ ಒಂಥರ ಅಬ್ಜತೆ ಐಕ್ಕೋಸ್ಕರ ಚೂರು ಎತ್ತರ ಮಲ್ಪರ ಅಂದ್ ಫಲ ಇದ ತುಂಡು ಕನಾರ ಅಂದ್ ಇತ್ತಂಡು ಅವು ಒಂಜಿ ಪತ್ತೊಂಬ ಇದ ಬೊಕ್ಕ ದಾಲ ಇಜ್ಜಿ ಮಾರ್ಕೆಟ್ಗೆ ಬಲಿ ಬತ್ತನ್ ಮಾತ್ರ ದಾದ ಪಂಡ ಎಂಕ್ ಆ ರಶ್ ತೂದೆ ಉಂಡೆ ಬೊಡ್ಚಿಂದಾಂಡ್ ಪಂಡ ಇಡೀ ಮಾರ್ಕೆಟ್ಲ ತಿರ್ಗದಿಜಿ ಎಂಕುಲು ಅರ್ಧೊಡೆ ಪಿರಲ ಬತ್ತ ಎಂಕ್ ಸಾಕ ಒಂದಿತ್ತಂಡು ಅಂಚ ಇತ್ತೆ ಜಿಯಾನ ಸ್ಕೂಲ್ ಪಿದಾಡ್ದನಿ ಯಾನ್ ಇಂಜೆ ನನ್ನ ಮಾರ್ಕೆಟ್ ದಾದ ಪೂರ ಕನ್ನದ ಇಂತು ಜಪಾಯಿಜಿನ ಸರಿ ಆಪುಜಿ ಇಂದ್ ಮೀನುಗಂದು ಪೋಯ ಮೀನುಗ್ ದಾದ ಪಂಡ ಪೋನಾಗಿತ್ತೇನೆ ಮೀನು ಪಿರ ಬನ್ನಾಗ ಅಕ್ಕಲ್ ಎತ್ತಿಜೆರ್ ಮೀನ್ ದಾಕಲ್ ಅಟ್ಲೀಸ್ಟ್ ಮೀನ್ ಅಂಡಲ ಪತ್ತೊಂಬರೊಲಿ ಇಂದ್ ಅಂಚ ಇತ್ತೆ ಆಂಡ್ ಪೊರ್ತು ಜಿಯಾನನ ಸ್ಕೂಲು ಬುಡ್ರ ಸ್ಕೂಲು ಬುಡ್ದು ಬತ್ತದು ಕಂಟಿನ್ಯೂ ಮಲ್ಪುಜಿ ನಾನು ವೀಡಿಯೋ ಅತ ಜಿಯಾನ ಜಿಯಾನ ಬಾಯ್ ಮಲ್ಪಲೆ ಓಲ್ ಇಂಚಿ ತಿರ್ಗ ತುಲೆ ಸ್ಕೂಲು ಪೋನಾಗ ಎಲ್ಲ ಪುಸ್ತಕ ಬತ್ತು ಓದುನು ಎನ್ನ ಮಗೆ ಇಜ್ಜಿ ಪೋನ ಗೊಬ್ಬುನು ಅಂಚ ಆ ಫ್ರೆಂಡ್ಸ್ ಇನ್ನಿತ್ತ ಈಟೆ ವೀಡಿಯೋ ಈಡೆಗೆ ಎಂಡ್ ಮಲ್ಪುಗ ನೆಕ್ಸ್ಟ್ ದ ವೀಡಿಯೋ ತಿಕ್ವೆ ನಾನು ಬತ್ತದಂತ ವೀಡಿಯೋ ಕಂಟಿನ್ಯೂ ಮಲ್ಪರ ಆಪುಜಿ ದಾಯೆ ಪಂಡ ಪೂರ ಕುಂಟ್ಲೇನರ ಮಡ್ತದು ದೀವೊಡು ಉಣ್ಗುದನ ಪೂರ ಐರ್ದ್ ಬೊಕ್ಕ ಅಟ್ಪುನ ಒರೆಸುನ ಪೂರ ಉಂಡು ಜಿಯಾನಿತ್ತೆ ಬೇಗ ಸ್ಕೂಲ್ ಅತೆ ಅಂಚ ಸಾಕಾದ್ ಪೋಪುಂಡು ಕಾಂಡೆ ಒರ ಲಕ್ಕುದು ಪೂರ ಗಡಿಬಿಡಿ ಗಡಿಬಿಡಿ ಆದ್ ಪೋಪುಂಡು ಅಂಚ ತುಲ್ಲಾರ್ ತುಲ್ಲಾರ್ದೆ ಸಾಕಾಪುಂಡು ಇತ್ತೆ. ನೆಕ್ಸ್ಟ್ ದ ವೀಡಿಯೋ ತಿಕ್ಕಗ ಆತೇಟ ಮಾತೆರೆಗ್ಲ ಬಾಯ್ ಬಾಯ್.